ಫಸ್ಟ್ ಒಂಜಿ ಕುಕ್ಕರ್ದು ಇದು ಐಕೆ ಎಣ್ಣೆ ಪಾಡ್ದು ಸ್ಪೈಸಸ್ ಮತ್ತು ಎಪ್ಪಣದ ಚಕ್ಕೆ ಲವಂಗ ಅಂಚನೆ ಸ್ಪೈಸಸ್ ಈಗ ಮತ್ತು ಬೋರ್ಡು ನಿಕ್ಲಿಗೆ ಅವಿನ ಮಾತ ಆ್ಯಡ್ ಮಾಡ್ತಾರೆ ಆ್ಯಡ್ ಬೊಕ್ಕ ಚಕ್ಕೆ ಲವಂಗ ಪ್ಯಾಕೆಟ್ ತೊಟ್ಟುಗು ಬರ್ಪಣದ ಗಸಗಸೆ ಅಂಚನೆ ಈ ಇನ್ನೊಂದು ಸೋಂಪು ಅಂಚನೆ ಜೀರಾ ರೈಸ್ ಮಾಡ್ಕೊಂಡಲ್ಲ ಅಂಚದು ಜೀರಿಗೆ ಪಾಡೋಲ್ಲ ಒಂಚೂರು ಜೀರಿಗೆ ಜಾಸ್ತಿ ಪಾಡೋಲ್ಲಿದೆ ಪಂಡು ಜೀರಾ ರೈಸ್ ಅದಕ್ಕೋಸ್ಕರ ಜೀರಿಗೆನ ಪಾಡೋದು ಜಾಸ್ತಿ ಪಂಡದಲ್ಲ ಪ್ರಾಬ್ಲಮ್ ಇದೆ. ಅವಸ್ಥೆ ತುಲಿ ಸ್ಟಿಕ್ ಪೂರ ಪೋತುಂಡು ಒಂದೆನ್ನ ಕಿನ್ಯ ಸ್ಟಿಕ್ದವೇನು ನೆಕ್ ಅಟ್ಯಾಚ್ ಮಂತದ್ದು ಕಟ್ಟುಪಾಡ್ನಿ ಅವಳ ಮೇರಡ ಪಂದು ಮೇರ್ಗ್ ಮಲ್ತುಕೊರ್ನಿ ಅವಳ ಎಂಕ್ ಅಟೆಂಡ್ ಮಲ್ಪರೆ ಬಂಗ ಆಪುಂಡು. ಸೊ ಅಟೆಂಡ್ ಮಲ್ಪನ ವೀಡಿಯೋ ಮಲ್ಪರೆ ಬಂಗ ಆಪುಂಡು ಪತ್ತೊಂದೇ ಕುಳ್ಳಾರ ಆಪು ಜೈಕೋಸ್ಕರ ಒಂದೇನು ಮಲ್ತುಕೊರ್ಲ ಬನ್ನಿ ಮೇರಡ ಒಂದು ತುಲಿ ಅವಸ್ಥೆ ತಿರ್ತದ ಪೂರ ಉಂತುನೇಜಿ ಕರೆಕ್ಟ್ ಇತ್ತೆ ಉಂದುದುಂಡು ಬೊಕ್ಕ 3 ಇಂಚ ಉಂತಾಗ ಬಣ್ಣ ಉಂತುನೇಜಿ ಇಂಚ ಬೂರು ಯೋ ಎರಡಲ್ಲ ಸ್ಪಾನ್ಸರ್ ಮಲ್ಪ್ಲಿಂಕ್ ಜಸ್ಟ್ ಕಿಡಿಂಗ್ ಮಲ್ತೆ ಗಾಯ್ಸ್ ಜಬ್ರ ದಾಲೆಜ್ಜಿ ತೂಕ ನಮ್ಮ ನಂಜಿ ಯೂಟ್ಯೂಬ್ದ ಪೇಮೆಂಟ್ ಬರ್ತಿ ಬಕ್ಕ ಬೇರೆ ಸ್ಪಾನ್ಸರ್ ಮಲ್ಪರ ಇತ್ತ ನಿಂಗೆ ಮಲ್ಪೊಲಿ ಪ್ರಾಬ್ಲಮ್ ಇಜ್ಜಿ ಯಾಕಂದ್ರೆ ಈರುಳ್ಳಿ ಆ್ಯಡ್ ಮಾಡ್ಕೊಂಡಿಲ್ಲ ಈರುಳ್ಳಿ ಬೊಕ್ಕ ಮಿಕ್ಸಡ್ ಒಂಚೂರು ಫ್ರೈ ಮಾಡ್ತಿದ್ದು ಪಾಡ್ರ ಹಾಕಿದೆ. kita fry awada simple next ದ್ರಾಕ್ಷಿ ಗೋಡಂಬಿ ಬಟರ್ ಅನ್ನಲ್ಲ ಎಡ್ಡೆ ಪಂಡ ಎಂಕ್ ಕೋಡೆ ದ್ರಾಕ್ಷಿ ಬಟರನ್ನೇ ನಾ ಪಾಯಿ ಇತ್ತೆ ರೈಸ್ ಆ್ಯಡ್ ಮಾಡ್ತಂದಲ್ಲ ಆ ವೆಜ್ಜದರಿಗೆ ಮಾತ್ರ ಗೀ ರೈಸ್ ಅಂಥದ್ದು ಅರಿಗೆ ತಕ್ಕದ ಮಾತ್ರ ಮಾಡ್ತಂದಿಲ್ಲ నీకు నెయ్యి పడిన నల్ల అలా అయిపోతుంది నీకు చెప్తా ನಂತರ ಖಾಲಿ ಒಂಜರೆ ಪೌದಾತ್ ಮಾತ್ರ ಮಿಕ್ಸ್ ಮಾಡಿದೆ ಅರಿಗೆ ಮಾತ್ರ ನೀರು ಪಡ್ದು ಚೂ ಕೊತ್ತಂಬರಿ ಸೊಪ್ಪು ಪಡ್ದು ವಿಸಿಲ್ ಪಂಡ ಈ ರೈಸ್ ಜೀರಾ ರೈಸ್ ರೆಡಿ ಅಡಿಗೆ ವೆಜ್ ರೆಡ್ ಐಟಮ್ ಹೋಗಿ ಒಂದು ಟೈಮ್ ಬರ್ತದೆ 10 ನಿಮಿಷ ಕಲಂಡಿ ನಾಗಲು ಪ್ಲೀಸ್ ಈ ಸೆಕ್ಷನ್ ಸ್ಕಿಪ್ ಮಲ್ಪಲೆ ದಯಪಂಡ ನಾನ್ ವೆಜ್ ರೆಸಿಪಿ ಆ್ಯಸ್ ಯೂಶಲಿ ನಾನು ಚಿಕನ್ ಅನ್ನು ತೋಚ್ಪೋಡೆ ಹಾಕೊಂಡು ಅಂಚದು ಇತ್ತೆ ಇದು ಚಿಕನ್ ಒಂಜಿ ರಡ್ಡರೆ ಚಿಕನ್ ಉಂಡು 2 kg ಮೋಸ್ಟ್ಲಿ ಇತ್ತೆ ಒಂದೇನು ಸಪ್ರೇಟ್ ಮಲ್ಪಡು ಮೂಜೈಕಾವಡು ಬಿರಿಯಾನಿ ಕಬಾಬು ಅಂಚನೆ ಗ್ರೇವಿ ಮೂಜೈಕ್ಲ ಚಿಕನ್ ಸಪ್ರೇಟ್ ಮಲ್ಪೊಡಿತ್ತೆ. ಸೊ ಅಷ್ಟಪಟ್ಟ ಸಪ್ರೇಟ್ ಮಲ್ಪಕ ಇತ್ತೆ 11 1 ಗಂಟೆಯಲ್ಲಿ ಪೂರ ಮುಗಿಪೌಂಡು. ಸೊ ಲೆಟ್ಸ್ ಗೋ ಗೈಸ್. ಇತ್ತೆ ಚಿಕನ್ ಗ್ರೇವಿ ಚಿಕನ್ ಕಬಾಬ್ ಅಂಚನೆ ಬಿರಿಯಾನಿ ಮೂಜೈಕ್ಲ ಸಪ್ರೇಟ್ ಮಲ್ಪಕ ಈ ಚಿಕನ್ ಬಿರಿಯಾನಿಗೆ ಮಾತ್ರ ಮತ್ತು ಇಂಚ ತುಂಡಿತ್ತನ ಬರಲ್ಲ ಆಯ್ಕಪ್ಪ ಬಂಡ ಎಲ್ಲೂ ಇತ್ತನ ಬರಲ್ಲ ಆಯ್ಕಪ್ಪ
ಆ್ಯಕ್ಚುಲಿ ಕಬಾಬ್ ಒಂದು ಬಿರಿಯಾನಿಗೆ ಜಾಸ್ತಿ ಬೊರ್ಚಿ ದಯಪಂಡ ಎಂಕ್ಲೆಲ್ಲ ಬಿರಿಯಾನಿ ಪಾಡ್ನೆ ಜಾಸ್ತಿ ಎಲ್ಲ ತಿನ್ಪುಜೇರು ಅದು ಕಬಾಬ್ ಆ್ಯಂಡ್ ಸುಕ್ಕನೇ ಜಾಸ್ತಿ ಮಲ್ಪೊಡ ಬಿರಿಯಾನಿಗೆ ಒಂದು ತೋಜು ನಿಂಕ ಬಕ್ಕೊಂದು ಕಬಾಬು ಜಾಸ್ತಿ ಬೋಡಪ್ಪ ರಾತ್ರಿಗೆಲ್ಲ ಬೋಡು ಚೆನ್ನಾಗೆಲ್ಲ ಬೋಡಪ್ಪ ಒಂತೆ ಕೊತ್ತಂಬರಿ ಸೊಪ್ಪು ಅಂಚನೆ ಚಕ್ಕೆ ಲವಂಗ ಅಂಚನೆ 2 ಕಾಯಿ ಮುಂಚಿ 2 ಶುಂಠಿ ನೆನ್ಪುರ ಪಾಡ್ದು ಗ್ರೈಂಡ್ ಮಂತ್ ಬರ್ರೆ ಈನಿಕ್ ಪಂಡ ಬೆಳ್ಳುಳ್ಳಿ ಕಬಾಬ್ ಮಲ್ಪುಕ ಬಂದು ಪಂಡ ಎಕ್ಸಾಕ್ಟ್ ಅದು ಬೆಳ್ಳುಳ್ಳಿ ಕಬಾಬ್ ಮಲ್ಪುಜಿ ಒಂದು ರಿಲೇಟೆಡ್ ಅದು ಅಂಚನೆ ಮಲ್ಪೊಡೊಂದುಲ್ಲ ಐಕೆ ಈತಿ ಐಟಮ್ ನಿತ್ತ ಗ್ರೈಂಡ್ ಮಂತದ್ದು ಬರೋಡು ಇದೇ ಚೂರು ಜಾಸ್ತಿ ಬುಡ್ಚಿ ಬೊಕ್ಕ ಕಾಯಿ ಮುಂಚೆಲ್ಲ ಜಾಸ್ತಿ ಪೆಟ್ರವಲ್ಲಿ ಖಾರ ಹಾಕೊಂಡು ಅದಕ್ಕೋಸ್ಕರ ಬೊಕ್ಕ ನೆಕ್ಸ್ಟ್ ಒರಿದಿನ ಮಸಾಲಾನ ನೆಕ್ ಆ್ಯಡ್ ಮಾಡ್ಕೊ ಫಸ್ಟ್ಗೆ ಕಬಾಬ್ ನಾನು ಡೀಪ್ ಒಂದು ಮ್ಯಾರಿನೇಟ್ ಮಂದಿಯಿಂದ ಬೊಕ್ಕ ಅವು ಟೇಸ್ಟ್ ಲೈಕ್ ಕುರ್ಕೊಂಡು ಅದಕ್ಕೋಸ್ಕರ ಅಷ್ಟು ಒಂದೇನು ಗ್ರೈಂಡ್ ಮಾಡ್ತಾರೆ ಬೆಳ್ಳುಳ್ಳಿ ಕಬಾಬ್ ಪೇಸ್ಟ್ ಇಸ್ ರೆಡಿ ಇತ್ತೆ ಬೆಳ್ಳುಳ್ಳಿ ಕಬಾಬ್ಗೂ ಪೇಸ್ಟ್ ಪಾಡ್ದು ಟೈಮ್ ಪೋನುಂಡು ಬೇಲೆ ಅವೊಂದಿಚ್ಚಿ ವಾಟ್ ಮಲ್ಪನು ನೆಕ್ ಕಬಾಬ್ ಮಸಾಲ ತಡಿಗೆ ನೀರಿತ್ತಂದ್ರೆ ಅದನ್ನು ತೋರಿಸಿನ ನೆಕ್ಸ್ಟ್ ಚೂರು ಖಾರದ ಪುಡಿ ಅದಕ್ಕೆ ಚೂರು ಉಪ್ಪು ಮಾತ್ರ ಏಪಲ ಕಬಾಬ್ಗೆ ತೂದು ಆ್ಯಡ್ ಮಾಡ್ಬಿಡ್ದೆ ಪಂಡ ಆಲ್ರೆಡಿ ಮಸಾಲ ಸಟ್ ಪೂರ ಇಪ್ಪುಂಡು ಬೊಕ್ಕ ಉಪ್ಪು ಕಬಾಬ್ಗೆ ಜಾಸ್ತಿ ಅಂಡ ಬೊಕ್ಕ ಪೂರ ದಕ್ಕೊಡವು ಪೂರ ವೇಸ್ಟ್ ಆಗಿ ನೆಕ್ಸ್ಟ್ ತೆತ್ತಿ ಸ್ಟಿಕ್ ಕೊಂಚನ ಕೈ ಕೊಂಡು ಬರೀ ಬಂಗ ಮುಂಚೆ ವೀಡಿಯೋ ಮಾಡ್ತಾರೆ ಅಯ್ಯಮ್ಮ ಸೌಂಡ್ ಉಂಟು ನೀವು ಮಾರಮ್ಮ ಪ್ಲೀಸ್ ಪಚ್ಚ ಅಂತಂಡು ನೆಕ್ಸ್ಟ್ ಇದಕ್ಕೆ ಕೆಪ್ಪಿನ ಆ್ಯಡ್ ಮಾಡ್ಕೊಡೋದು ಎಣ್ಣೆ ಅಂತ ಒಡೆದು ಹೋತುಂಡು ತೆತ್ತಿ ಒಡೆದು ಬೋದಿತ್ತು ನಂಚಿ ಡೈರೆಕ್ಟ್ ಪಾಡೋಡು ದುಂಬು ತೊಟ್ಟೆ ನಂಚೂರು ಚೆಕ್ ಮಂತ್ಲೆ ಆಯ್ತು ಓಡ್ ಮತ್ತೆ ಇಟ್ಕೊಂಡತ್ತ ಸೊ ಡೈರೆಕ್ಟ್ ಪಾಡ್ರೆ ಪೋರ್ಚಿಪ್ಪಲ್ಲ ತೂದು ಚೆಕ್ ಮಂತದ್ದು ಪಾಡ್ಲಿ ನೆಕ್ಸ್ಟ್ ಇತ್ತೆ ಲಾಯ್ಕ್ ಮಂತದ್ದು నేను ಮ್ಯಾರಿನೇಟ್ ಮಲ್ಪು ಭೂಮಿಕಾಗು ಬೆಳ್ಳುಳ್ಳಿ ಕಬಾಬ್ ಬೋಡ್ಗೆ ಅಂಚದು ಬೆಳ್ಳುಳ್ಳಿ ಕಬಾಬ್ ಬರಲ್ಲ ಟ್ರೈ ಮಲ್ದಜ್ಜಿ ಅಂಚದು ಟ್ರೈ ಮಲ್ಪುಗ ಬಂದದು ಇನ್ನೇನು ಮಾತ್ರ ಎಕ್ಸೈಟ್ ಆದ ಮಲ್ಪಾರ ಹಿಂಗೆ ಟೈಮ್ ಇಜ್ಜಿ ಸುಮಿತ್ ನೀವು ನೋಟಕ್ಕೆ ಶೇರ್ ಮಾಡ್ತಂದಿಲ್ಲ ಓ ಬಿರಿ ಈ ಬೇಲೆದನೇ ಫೋನ್ ಬರೋದುಂಡು ಕಸ್ಟಮರ್ಸ್ನ ಪುರ ಟೈಮೇ ನಿಂಗೆ ಅರ್ಧ ಫೋನ್ ಬರ್ತಾರೆ ನಂಗೆ ಹಿಂಗೆ ಟೈಮ್ ಮಾಡ್ಕೊಂಡು ಕಬಾಬ್ದ ಪುಡಿ ಜಾಸ್ತಿ ಪಡ್ನೆ ಅಂತ ಟೇಸ್ಟ್ ಲೈಕ್ ನೆನಿತ್ತೆ ಲೈಕ್ ಮಾಡ್ತದೆ ಮ್ಯಾರಿನೇಟ್ ಮಾಡ್ತಾರೆ ಇದೀಗ ಚೂರು ಉಪ್ಪು ಕಮ್ಮಿ ಇಡು ಚೂರು ಉಪ್ಪು ಆ್ಯಡ್ ಮಾಡ್ಕೊಂಡಿಲ್ಲ ಸೊ ಫೈನಲಿ ಬೆಳ್ಳುಳ್ಳಿ ಕಬಾಬ್ಗೆ ರೆಡಿ ಅಂಡ್ ನೆನಿದ್ದೆ ವಿತ್ ಮ್ಯಾರಿನೇಟ್ ಮಾಡಿ ದೀಕ ಟಾನ್ ಟಡಾನ್ ಗೀ ರೈಸ್ ಇಸ್ ರೆಡಿ
ಗೀ ರೈಸನ್ನು ತೋಚ್ಪಾವಿನಿಗೆ ತಲೆ ರೈಸ್ ಈಸ್ ರೆಡಿ ಒಂತ ಪಾಡ್ದೀನಿ ಆಂಡಲ ರೈಸ್ ಈತಾಂಡು ಒಂದೇ ಚೀಸ್ ಓಕೆ ಒಂದೇನು ಬೆತ್ತಲೆ ಒಂಜಿ ತಪ್ಪಲೆಗೆ ಪಾಡು ಲಾಸ್ಟ್ ಮಲ್ಪೋಡ ನೆಂದಿನಿ ಒಂದೇನು ಬೆಚ್ಚ ಆಂಡಲ್ ದಾದ ಗೊತ್ತುಂಡು ಇದು ಆದಾಂಡಲ ಒಂಜಿ ಬೆಚ್ಚ ಮಲ್ಪೋಡ ಹಾಪುನ ಆಂಡ ರಡ್ರಡ್ ಬಗ್ಗೆ ಬೆಚ್ಚ ಮಲ್ಪರ ಹಪ್ಚಿತ್ತೆ ಬಿರಿಯಾನಿನ ಬೆಚ್ಚ ಮಲ್ಪೋಡ ಹಾಪುನು ಗೀ ರೈಸ್ಲ ಬೆಚ್ಚ ಮಲ್ತೊಂಗುಲ್ಲರೆ ಹಪ್ಚಿಂಕ್ ಓವಣ್ಣ ಒಂಜಿ ಫಸ್ಟ್ ಮಲ್ಪೋಡೆ ಹಾಪುನು ಬೊಕ್ಕ ಅಂತೆ ಫ್ರೈ ಮಲ್ತದು ಪಡ ಬೆಚ್ಚ ಮಲ್ತದು ಬೊಕ್ಕ ಕೊರಂಡಾಂಡು ಅಕಲ್ ಬಂದಾಗ ಇದೊಂದೇನು ಬೇತ ಇಕ್ ಪಾಡ್ದಿಯಾನ ನೆಟ್ಟಿತ್ತೆ ಗ್ರೇವಿ ಮಲ್ಪಗಳು ಬಂದುಲ್ಲ ಚಿಕನ್ ಗ್ರೇವಿ ಒಂಜಿ ಬೇಗ ಅಂಡ ಲಾಸ್ಟ್ಗೆ ಒಂಜಿ ಬಿರಿಯಾನಿ ಮಲ್ತಾನೆ ಅಡಿಗೆಯನ್ನು ಮುಗ್ಗಿಂಡು ಏನಿತ್ತ ಸೊ ಫಸ್ಟ್ ಇತ್ತ ಬೇತ ಇಕ್ಕ ಪಡೊಂಬೆ ನಮ್ಮ ಮಾಮಿ ಒಂದು ಇತ್ತ ಬರ್ಪೆಂದು ಪೋತಿನಾರು ಹತ್ತು ಇಜ್ಜಿ ಇಂಜೆ ಕಡೆ ಸೇರ್ತೆ ಅಂತ ಬೇಗ ಬಲ್ಲೆ ಒಂಚೂರು ಇಲ್ಲದ ಬೇಲೆ ಮತ್ತು ಅವಳು ಈಜಂತ ಪತ್ತೇ ಇಜ್ಜಿ ಗೊತ್ತಿನಲ್ಲ ನಿಕ್ಕ ಲಾಸ್ಟ್ಗೆ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಅಂಚನೆ ನಿಕ್ಕ ಈ ನೀರುಳ್ಳಿ ಫ್ರೈ ಮಾಡ್ತೇನೆ ಪಾಡ್ಕೊಂಡು ಹಾಗಿತ್ತೆ ಈ ಬಿರಿಯಾನಿಗೆ ಯಾವತ್ತೈತೆ ದಸ್ತಿ ಬೋಡ ಯಾವ ಏರ್ಲ ತಿನ್ಪಿಚೇರು ಓ ಏರೆ ಗೊತ್ತು ಏನು ಬರ್ದಿದ್ದು ನಾನು ಅಂತ ಗೋತ್ನಿ ಅಂತ ಮೂಲ ಅಡಿಗೆ ರೂಮ್ನ ಇಲ್ಲ ಈರುಳ್ಳಿಯನ್ನು ಬೇಗ ಕಟ್ ಮಾಡಿಬಿಟ್ಟು ಆಯ್ತಾ ಈರುಳ್ಳಿಯನ್ನು ಬೇಗ ಕಟ್ ಮಾಡಿಬಿಟ್ಟು ಅವು ತಾಸೆ ಅಂತೀನಿ ಅಂತ ದೀದು ವರ್ಷ ಬಿಡ್ತೀವಿ ಹಾಂ ಏರ್ ಬನ್ನಿ ಪುಸ್ತಕದಾರಾ ಸೈಲೊಣ್ಣೆ ಟೊಮೆಟೊ ನೀರುಳ್ಳಿ ಕೊತ್ತಂಬರಿ ಬೇವು ಸೊಪ್ಪು ಏನಾ ಕಡೆದ ಗ್ರೇವಿ ಅಂತ ಇರ್ತದೆ ಏನಕ್ಕೆ ಆ್ಯಡ್ ಮಾಡ್ಕೊಂಡಲ್ಲ ಒಂದು ಒಯ್ತ ಗ್ರೇವಿ ವೆಜ್ ಮಶ್ರೂಮ್ ಗ್ರೇವಿ ಮಾಡ್ತಿರ್ತದ ಐತ ಗ್ರೇವಿ ನೆಕ್ಕಂದೆ ಅಂತ ನೀರಿತ್ತ ನೀರೆಲ್ಲ ಇಲ್ಲದ ಬೇಲೆ ಮಾಡಿ ಸಿಮೆಂಟ್ ಇತ್ತ ಬರ ಕಲ್ತ ಒಂದು ಬುಡ್ಚಿ ಫಸ್ಟ್ ಇಲ್ಲದ ಬೇಲೆ ಆಡು ಬೊಕ್ಕ ಸಿಮೆಂಟ್ ಬೊಕ್ಕ ಮಲ್ಪುಗ ಕುಡ್ಸೋತನ ಏರು ಅವು ಬೊಕ್ಕ ಮಲ್ಪುಲಿ ಮಾಮಿ ಇತ್ತೆ ಇಲ್ಲದ ಬೇಲೆ ಓಟ್ನಾರು ನಮ್ಮ ಪತ್ತೆ ಇತ್ತೆ ಬತ್ತೀನಿ ಕೂಡ ಇತ್ತೆ ಸಿಮೆಂಟ್ ಕಲ್ಲವ ಅನ್ಕೊಂಡ್ವೇರಿಗೆ ಅವ್ರು ಅವ್ರು ಬರ್ಕೊಂಡು ಬುಡ್ಸುದು ಚಿಕನ್ ಮಸಾಲ ಬೇತೆ ಲೆಕ್ಕ ಮಲ್ಪುಡ ನೆಂದಿತ್ತ ಪುಡ್ಸೋತಿ ಸಿಂಪಲ್ ಅಂತ ಸಿಂಪಲ್ ಅಂತ ಕುಲ್ಲು ಬೀಗ್ರೀಗಾದು ಕುಲ್ಲು ಒಂದು ಅಂತ ಸಾಕು ಡಿಲೇ ಮಾಡ್ಕೊಂಡು ಕಟ ಅಂತ ಅಯ್ಯಮ್ಮ ಇತ್ತೆ ಇಂದು ಗ್ರೀನ್ ಮಸಾಲ ಆ್ಯಡ್ ಮಾಡ್ಕೊಂಡಲ್ಲ ಚೂರು ಒಂದು ಗ್ರೀನ್ ಮಸಾಲ ಬಿರಿಯಾನಿಗೆ ಬೋಡು
ಚೂರು ಗ್ಯಾಸ್ ಫ್ಲೇಮ್ ಆಫ್ ಮಾಡಿ ಇರ್ತಾರೆ ಹಂಚಿ ಕುದಿತಾರೆ ಸ್ವಲ್ಪ ನಿಂಗುದಿಲ್ಲ. ನೆಕ್ಸ್ಟ್ ಚಿಕನ್ ಆ್ಯಡ್ ಮಾಡ್ತಪ್ಪ. और अड्ड रूम अल्पन एडपुले मूल बच्ची मूल कुड़ा गलीज अपनी अल्प अल्पने इರ್ತದೆ अल्पने गोरली कित्ता ಉಪ್ಪು ಮಾಡೋಣ. ಪೂರ ಚಿಕನ್ ಮಸಾಲ ಒಂಚೂರು ಮಾಡುಂಡೆ ಒಂದು ಬೆಚ್ಚಾಗ್ತದೆ ಈಗ ಫ್ಲಾಶ್ ಬೂರು ಅಂತ ಸೊ ಬೆಚ್ಚ ದೂರದಿಂದ ಮೊಬೈಲ್ ತೋರಿಸಿ ಮತ್ತು ದೂರದ ಈತೆ ಬರೋ ನನ್ನ ಐಫೋನ್ ನೀ ಸ್ಕೂಲ್ ಬಂದು ಮಿಕ್ಸ್ ಮಾಡ್ತದೆ ಚೂರು ಬೇಯರಾಗಿದ್ದು ಅದ್ರ ಸ್ವಲ್ಪ ಆ್ಯಡ್ ಮಾಡಿದ್ರೆ ಚಿಕನ್ ಗ್ರೇವೀಸ್ ರೆಡಿ ಆಗ್ಬಿಡು. ಹಿಂಗೆ ಜಾಸ್ತಿ ರೋಸ್ಟ್ ಮಾಡೋದು ಅದನ್ನು ಐಫೋನ್ ಇತ್ತು ಫುಲ್ ಬೆಚ್ಚ ನೋಡಿ ಅದಕ್ಕೋಸ್ಕರ ಒಂಚೂರು ಕೂಲು ಬಿಡುತ್ತೆ. ಸೊ ಫೋಕಸ್ ಬಿರಿಯಾನಿ ವೀಡಿಯೋ ಇಂಕ ಮಲ್ ಬರಾತಿಜಿ ఇంక టైమే అయ్యి చది అని మళ్ళీ తెచ్చి దమ్ బిర్యానీ రెడీ అండి. అది పచ్చి తెచ్చి దాపన్న వాళ్ళు ನೀನೊಂದು ತವದಿದ್ದೆ మా అమ్మ కొంచెం బలసుగా చూరేవా ఏవా అవి అవి కొంచెం తింపదు ಈರುಳ್ಳಿ ಫ್ರೈ ಮಾಡ್ಕೊಂಡಿಲ್ಲ. ಸೊ ಈ ಮಿಕ್ಸ್ ಪಂಡ್ರೆ ಬಿರಿಯಾನಿಗೆ ಮಿಕ್ಸ್ ಮಾಡೋದು ಗ್ರೇವಿಗೆ ಮಿಕ್ಸ್ ಮಾಡೋದು. ವೆಜ್ಜಿದಕ್ಕೆ ಇತ್ತೆ ಫಸ್ಟ್ ಗುಲಾಬ್ ಜಾಮೂನ್ ಅಂಚನೆ ಮಶ್ರೂಮ್ ಗ್ರೇವಿ ಆ್ಯಡ್ ಬೊಕ್ಕ ಟಂಡ್ರಂಟ್ ಜೀರಾ ರೈಸ್ ಆ್ಯಡ್ ಬೊಕ್ಕ ಬಿರಿಯಾನಿ ఒక చికెన్ సుక్క ఒక ಕಬಾಬ್ ಅಂಚನೆ ವೆಜ್ ದಾರಿಗೆ ಕ್ಯಾಪ್ಸಿಕಮ್ ಬೋಂಡ ಉಂಡು ಬೊಕ್ಕ ಉಂಡು ತುಳಿ ತುಳಿ ಬಿರಿಯಾನಿ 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 ತುಳಿ ಬಿರಿಯಾನಿ ಮಾಡೋ ಕೊತ್ತ ಬೇಲೆ ಪೂರ ಮುಗ್ಗಿಂದಿತ್ತೆ. ಸೊ ಇತ್ತ ಫ್ರೆಶ್ ಅಪ್ ಅದು ಬರೋಡು ನಾನು ಕಬಾಬ್ ಗೊಂಜಿ ಅಂಚನೆ ಕ್ಯಾಪ್ಸಿಕಮ್ ಬಜ್ಜಿ ರೆಡ್ ಮಲ್ಪೊಡು ವೆಜ್ ದಾರಿಗೆ ಕ್ಯಾಪ್ಸಿಕಮ್ ಬಜ್ಜಿ ಬೊಕ್ಕ ಗೀ ರೈಸ್ ಅಂಚನೆ ಮಶ್ರೂಮ್ದ ಗ್ರೇವಿ ನಾನ್ ವೆಜ್ ದಾರಿಗೆ ಬಿರಿಯಾನಿ ಇಂಗ್ಲೆ ಪೂರ ಅಂಚನೆ ಕಬಾಬ್ ಅಂಚನೆ ಚಿಕನ್ ಗ್ರೇವಿ ಮೂಜ ಐಟಮ್ ಅಲ್ಲ ಕಾಂಡ ಒಂಜಿ ಹೊರಂಬಾರೆ ಕುಂತುದೆ ನಂದು ಇತ್ತ ಇನ್ನು ಬೇಲೆ ಪೂರ ನಲ್ಲ ಕಬಾಬ್ ಕೈಪರ ಉಂಡು ಬರ್ನ ಬೆಚ್ಚ ಬೆಚ್ಚ ಕೈಪುಗಂದು. ಸೊ ಇತ್ತ ಫ್ರೆಶ್ ಅಪ್ ಆವಡು ಸಾಕು ಬಿರಿದು ಪೋಂಡೋನ ರಪ್ಪ ನೀದು ಫ್ರೆಶ್ ಅಪ್ ಆದಾಗಲು ಬರೋಡು ತುಂಬ ರೆಡಿ ಅಪ್ಪ. ಸೊ ರೆಡಿ ಆರದ ಅಲ್ಲಿಜ್ಜಿ ಜಸ್ಟ್ ಒಂಜಿ ಅಂಗಿ ಪೂರ ಚೇಂಜ್ ಮಾಡ್ತಾ ನೋಡೋದು
ಈ ಡ್ರೆಸ್ ಅವಸ್ಥೆ ತುಂಡು ಮಂಡೆ ಜಮ್ ಸೊ ಬೊಕ್కపోದು ಫ್ರೆಶ್ ಅಪ್ ಆದ ಇಂಕ್ಲೀವ ಕರಿಕ್ವ ಇತ್ತೆ ಬೊಯ್ಯಲಿ ಪೂರ ಮುಗಿಪಾದ ಸೊ ಒಂಜಿ ಚೂರು ರೆಸ್ಟ್ ಮಾಡ್ತದ ಇತ್ತ ಬರೀದೆ ಯಾನು ಒಂಚೂರು ಲಾಗ್ಸ್ ಎಂಡ್ ಮಲ್ಪಗ ಪಂದೆ ಯಾನು ಫುಲ್ ಆಯ್ನಾತ್ ನಿಗ್ಲಿಗೆ ಲಾಗ್ಸನ್ನು ಶೇರ್ ಮಲ್ದೆ ಪೂರ ರೆಸಿಪಿದ ಬಟ್ ಒಂಜಿ ರೆಸಿಪಿದ ಇಂಕ ಶೇರ್ ಮಲ್ಪರ ಇಜ್ಜಿ ಓ ಪಂಡ ಬಿರಿಯಾನಿ ರೆಸಿಪಿದ ಆಲ್ರೆಡಿ 12:30 ಆದಿತ್ತಂಡ ಅಂಚದು ಇಂಕ ಅರ್ಧ ಗಂಟೆದುಲ್ಲ ಯಾಕಲ್ ಬರೋಡು ದುಂಬು ಬಿರಿಯಾನಿ ಆವಡಿತ್ತೇನೆ ಅಂಚದು ಯಾನು ಆ ರೆಸಿಪಿ ನಿಗ್ಲಿಗೆ ಖಂಡಿತ ತೋಚ್ಪರ ಇಜ್ಜಿ ಎನ್ನ ಸ್ಟಿಕ್ದ ಅವಸ್ಥೆ ಗೊತ್ತುಂಡದೆ ನಿಗ್ಲಿಗೆ ಕಡೆ ಪಂಡೆ ನೀರಣ್ಣಲ್ಲಿ ಇದನ್ನು ಸ್ಪಾನ್ಸರ್ ಮಲ್ಪಲೆ ಬಂದು ಅಂಚದ ಅಲ್ಲ ಇಜ್ಜಿ ಗೈಸಿ ಅನ್ ಜಸ್ಟ್ ಕಿಡ್ಡಿಂಗ್ ಮಲ್ತೀನಿ ನಿಗ್ಲಿಗೆ ದಾಲ ಸೀರಿಯಸ್ ಅದಕ್ಕೆ ನೋಡ್ಚಿ ಟೈಮ್ ಬರ್ನಂಗೆ ನನಗೆ ತೊಂಬೈ ಸ್ಟಿಕ್ ಅಂಚನೆ ಮೈಕ್ ಮಾತ ಬೋರ್ಡು ಸೊ ಎನ್ನ ಒಂದು ಸಂಬಳ ಮತ್ತು ಒರಿಯೊಂದಿಜ್ಜಿ ಲೋನ್ಸ್ ನೆಕ್ಕೆ ಕಮಿಟ್ಮೆಂಟ್ಸ್ಗೆ ಅವೊಂದುಂಡು ಈ ಸರಿ ಮೇರು ಅಂತ ಇಕ್ಕಟ್ಟಿಡ್ ಸಿಕ್ಕದು ಬುಡ್ದಿತ್ತೇರು ಐಕಾದು ಹರೇ ಹೆಲ್ಪ್ ಮಲ್ತೆ ಅಂಚದು ಲೋನ್ಸ್ ಪೂರ ಐಕೆ ಅರ್ನ ಲೋನ್ಸ್ಗೆ ಮತ್ತು ಅಂಡು ಈ ಸರಿ ಎನ್ನ ಸ್ಯಾಲ್ರಿ ಪೂರ ರಡ್ಡು ತಿಂಗೊಲ್ದನೆ ಇಂಚನೆ ಅವೊಂದುಂಡು ಹೆಂಗೆ ದಾದಲಗೆ ತೊಂದ್ರೆ ಒಂದಿಜ್ಜಿ ಸೊ ದಾಲ ಎನ್ನೋಡ್ಚಿ ನಾನು ಫುಲ್ ಮಂಡೆಗೆ ಎಣ್ಣೆ ಬಾರ್ದೆ ಮಾಮಿಡಿ ಎಣ್ಣೆ ಬಾಟ್ರ ಪನ್ನಿ ಇತ್ತೆ ದಾಪಂಡ ಕಾಂಡಿಡ್ದು ಫುಲ್ ಸಾಕಾಣೆ ಇಂಕ ಉಂಟು ಕಿಚನಡ್ ಒಂತೆ ಪೊರ್ತು ಯಾನು ಜೆತ್ತದು ಇತ್ತೆ ಲಾಗ್ ಎಂಡೊಂಜಿ ಮಲ್ಪುಗ ಪಂದಾಂಡು ಸುಮಾರು ಟೈಮ್ ಪಂಡ ಮಸ್ತ್ ಟೈಮ್ ಉಂಡು ನನ್ನ ಒಂಜಿ ಕತ್ತಲೆ 9 ಅಂಚದು ಲಾಗ್ ಎಂಡ್ ಮಲ್ಪರ ಆಪುಜಿ ನನ್ನ ಕಣ್ಣು ಮತ್ತು ತೂ ಒಂದಿಪ್ಪು ನಿಗಳು ಬ್ಯಾಕ್ ಪೇನ್ ಪೂರ ಮಸ್ತ್ ಒಂದಿತ್ತಂಡು ಅಂಚದು ಒಂಚೂರು ಪೊರ್ತು ರೆಸ್ಟ್ ಮಲ್ತದು ಇತ್ತ ಲಕ್ಕದು ಲಾಗ್ ಒಂಜಿ ಎಂಡ್ ಮಲ್ಪಕ ಅಂಚನೆ ಒಂಜಿ ವಾಕಿಂಗ್ ಬರ್ಕ ಪಂದಾಂಡು ಮಸ್ತ್ ದಿನ ಅಂಡು ಇಲ್ಲಾಡು ಇತ್ತದು ವಾಕಿಂಗ್ ಮಲ್ಪಂದು ಇತ್ತೆ ಪಿದಾಯ್ ಬೈದದ ಅಂಚದು ಎಂಡ್ ಮಲ್ಪುಗ ಬಂದು ಚೂರು ಲಾಯ್ ಗಾಳಿ ಹೊರೊಂದಿತ್ತಂಡು ಅಂಚದು ಬತ್ತೆ ಫೀಡ್ಬ್ಯಾಕ್ ಆಲ್ರೆಡಿ ಬತ್ತೆ ನೆಂಗೆ ಏನ ರೆಸಿಪಿದ ಪೂರ ಸೊ ಇಲ್ಲಡ್ಲಾತಿ ಮಸ್ತ್ ಶೋಕ್ ಆತನ ಬಂದೇರು ಈನಾಂಡಲ ಫಾಲ್ಟ್ ಇಪ್ಪುಂಡು ಬಿರಿಯಾನಿಡ್ ಏಪಲ ಬಿರಿಯಾನಿನ ಮಲ್ಪ ನಂಗೆ ಈನಾಂಡ ಅಡಿಟ್ ಕರಂಚುನು ಅಥವಾ ಈನಾಂಡಲ ಮಸಾಲ ಕಮ್ಮಿ ಆಪಿನಿ ಅಥವಾ ಬೇಯಂದೆ ಇಪ್ಪುನ ಇಂಚ ಮತ್ತು ಆಪುನು ಸುಮಾರು ಸರಿ ನಾನು ಫ್ರ್ಯಾಂಕ್ ಅದು ಪನ್ಪುನು ಆ್ಯಂಡ್ ಈ ಸರಿ ಪರ್ಫೆಕ್ಟ್ ಆತನ ಪೂರಲ್ಲ ಎಂಕ್ಲೆ ಇಷ್ಟ ಅಂಡ ಸೊ ಅಂಚದು ದಾಲ ಪೂರ ಜನ ಎಡ್ಡೆ ಆತನ ಪಂಡೇರು ಖುಷಿ ಅನ್ಪಂಡೇರು ನೆಕ್ಸ್ಟ್ ಎಂಕ್ಲೆಲ್ಲ ಬೆನ್ನರ್ ಬತ್ತಿತ್ತಾರೆ ತನ್ನ ಸಬ್ಸ್ಕ್ರೈಬರ್ ಆರ್ಲ ಪಂಡೇರು ಶೋಕ್ ಆತನ ಮಸ್ತ್ ಬಂದು ಸೊ ಕಾಲ್ ಇಡ್ಲ ಪಂಡೇರು ಅಂಚದಿಪ್ಪೋದು ಮೆಸೇಜ್ ಇಡ್ಲ ಪಂಡೇರ ಬೊಕ್ಕದಾದ ಪಂಡ ಎಂಕ್ ಅಗ್ಲೇನು ತೋಚ್ಪಾರ ಆಯ್ಜಿ ವೀಡಿಯೋಸುಡ್ ಮಾತ ಜಾಸ್ತಿ ಇದಾಗ ಪಂಡ ಅಗ್ಲಿಗೋಲಂಡ ಅನ್ಕಂಫರ್ಟೇಬಲ್ ಫೀಲ್ ಆರ ಬಲ್ಲಿ ಎಂಕಲ್ಲ ವೀಡಿಯೋಸುಡ್ ಮಾತ ಅದಕ್ಕೋಸ್ಕರ ಯಾಂದಾಲ ಕೇಂದ್ರಲ್ಲ ಪೋತುಜಿ ವೀಡಿಯೋಸ್ಲ ಮಲ್ದಿಜಿ ಬೊಕ್ಕ ಏಪಲೆನ್ನ ವೀಡಿಯೋಸ್ಗೆ ಮಾತಾರ ಜಾಸ್ತಿ ಅದು ಬರೋಂದಿಪ್ಪಿರಿ ಏಪಲೆ ವೀಡಿಯೋಸ್ ಮಲ್ಪನ ಸಮ್ಮತ್ತು ಅದಕ್ಕೋಸ್ಕರ ಯಾಂದಾಲ ವೀಡಿಯೋ ಮಲ್ಪರ ಪೋಯಿಜಿ ಬೊಕ್ಕ ಯಾನ್ ಬಳಸುನು ನೆಟ್ಟು ಪೂರ ಬ್ಯುಸಿ ಆದಿತ್ತೆ ಬೊಕ್ಕ ವೀಡಿಯೋ ಮಲ್ಪನ ಟೈಮ್ ಇತ್ತಿಜಿ ಅಂಚಾದ ಬೊಕ ಎಂಕಲ್ಲ ವೀಡಿಯೋ ಮಲ್ಪನಾಗ ಆಕುಲು ಗುಣಸ್ ಮಲ್ಪನಾಗ ಎಂಕಲ್ ಪೋದು ವೀಡಿಯೋ ಮಲ್ಪನ ಅವು ಮತ್ತು ಸರಿ ಆಪುಜಿ ಅಕ್ಲೆಗ್ಲ ತಿನ್ನಾಗ ಅವು ಮತ್ತು ಪಬ್ಲಿಕ್ ಆಪಿನಿ ವೀಡಿಯೋಸ್ ಪೂರ ತೂಪುನ ಬೇತಾಕಲು ಅಕ್ಲೆಗ್ಲ ಇಷ್ಟ ಆವಂದು ಅದಕ್ಕೋಸ್ಕರ ಅಂದಲ್ಲ ವೀಡಿಯೋಸ್ ಮತ್ತು ಮಲ್ಪರ ಪೋತುಜಿ ಸೊ ಏನ ರೆಸಿಪಿನ ಮತ್ತು ನಿಗ್ಲಿಗೆ ಶೇರ್ ಮಾಡಿದೆ ಇಷ್ಟ ಆತನ ಪಂದು ಇನ್ನೊಂದುಲ್ಲೆ ಇಷ್ಟ ಆದಿದ್ದಾನ ಲೈಕ್ ಕಮೆಂಟ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪನ ಮತ್ತು ಪುಡ್ಚಿ ಆ್ಯಂಡ್ ನೆಕ್ಸ್ಟ್ ವೀಡಿಯೋಸ್ ಸಿಕ್ಕುವೆ ಅಂಚನೆ ಟೈಮ್ ಇಪ್ಪುನ ಮಾತು ಇಂಚಿನ ವೀಡಿಯೋಸ್ ಮತ್ತು ಅಪ್ಲೋಡ್ ಮತ್ತು ಪೋಪೆ ಪಣ್ಣೊಂದು ಈ ವ್ಲಾಗ್ ಇಡಿಗೆ ಏನು ಮಾಡ್ತಂದಲ್ಲ ನೆಕ್ಸ್ಟ್ ವೀಡಿಯೋ ಸಿಕ್ಕುವೆ ಗಾಯ್ಸ್ ಅಂಟಿಲ್ ದೆನ್ ಟೇಕ್ ಕೇರ್ bye thank you for watching.